ಸುಮಾರು 45 ವರ್ಷದ ಪಿರವು ನಮ್ಮ ತುಳುನಾಡು ಬಾರಿ ಬಂಗದ ಪರಿಸ್ಥಿತಿ ಇತ್ತಂಡು. ಆನಿದ ಕಾಲಡು ಆಚಾರ ವಿಚಾರಗೂ ಬರಗಾಲ ಇಜ್ಜಿಂಡಲ ಒಂಜಿ ಪೊರ್ತುದ ಬಂಜಿದ ಪಡಿಕ್ ಮಾತ್ರ ಮಸ್ತ್ ಬರಗಾಲ ಇತ್ತಂಡು. ಬೆನ್ನಿ ಸಾಗೋಲಿನ ನಂಬೊಂದು ಬದುಕೊಂತಿನ ತುಳುನಾಡದ ರೈತರಿಗೆ ಐಟ್ ದಾಲ ಸುಧಾರ್ಮೆ ತಿಕ್ಕಿಜಿ. ಆನಿದ ಕಾಲಡು ದಾಲ ಇತ್ತಂಡಲ ಹೆಚ್ಚಾದ ಗೇಣಿಡೆ ನಡತೊಂದಿತ್ತಂಡು. ಒಂಜಿ ಸೊತ್ತುನು ಕೊಡ್ದು ನನಂಜಿ ಸೊತ್ತುನು ದೆತನುಣ ಇಜ್ಜಿಂಡ ಬೆನ್ನಿ ಬೆಂದಿನಕ್ಲಿಗೆ ಹರಿತಾರಾಯಿನ ಸಂಬಲದ ರೂಪಡು ಕೊರ್ಪಿನ ಈ ಗೇಣಿದ ಬ್ಯಾರಡು ತುಳುವೆರಿಗೆ ದುಡ್ಡುದ ಬಲ ತಿಕ್ಕಿಜಿ. ಅಂಚಾದು ಎಲ್ಯ ಪ್ರಾಯೋಡೆ ಬೇಲೆ ನಾಡೊಂದು ಬೊಂಬಾಯಿಗೆ ಬತ್ತಿನ ತುಳುವೆರು ಮಸ್ತ್ ಬಂಗ ಬತ್ತದು ತಿಕ್ಕಿ ತಿಕ್ಕಿನ ಬೇಲೆ ಮಲ್ಪರೆ ಸುರು ಮಲ್ತೇರು. ಅಪ್ಪೆ ಅಮ್ಮೆ ತಗೆ ತಂಗಡಿ ಊರುನು ಬುಡ್ದು ದೂರದ ಬೊಂಬಾಯಿಗೆ ಬತ್ತಿನ ತುಳುವೆರು ರಾತ್ರಿ ಪಗೆಲು ಬೆಂದದು ಸೊಂದುದು ಬತ್ತಿನ ಪನವುದ ಹೆಚ್ಚಿನ ಪಾಲನ್ನು ಊರುಗೂ ಕೊರಿಯರು. ಇಲ್ಲಗ ಊರುದ ದೇವಸ್ಥಾನ ದೈವಸ್ಥಾನ ಬ್ಯಾಂಕ್ ಶಾಲೆ ಸಂಘ ಸಂಸ್ಥೆ ಸೇರಿನಂಚ ತುಳುನಾಡದ ಕಲೆ ಸಾಹಿತ್ಯನ ಬುಲೆಪಾವನಲ್ಪ ಮಲ್ಲ ಪುಗೆಲು ಕೊರಿಯರು ಬೊಂಬಾಯಿದ ತುಳುವೇರು. ಊರುದ ದೈವದೇವರನ ಆಶೀರ್ವಾದನ ಹತ್ತು ಬೊಂಬಾಯಿದ ಮಹಾಲಕ್ಷ್ಮಿಯನ ಆಶೀರ್ವಾದನ ದಾನ. ಇನಿಕಾನಗ ನಮ್ಮ ಊರುದ ತುಳುವೇರು ಸ್ವಂತ ಬ್ಯಾರ ಪಾಡೊಂದು ಮಲ್ಲ ಮಲ್ಲ ಸಂಸ್ಥೆನು ಕಟ್ಟೊಂದು ಮಲ್ಲ ಮಲ್ಲ ಸಂಸ್ಥೆಡು ಮಲ್ಲ ಪೋಸ್ಟುಡು ಬೇಲೆಡಿತ್ತೊಂದು ತುಳುನಾಡಿಗೆ ತುಳು ಆಚಾರ ವಿಚಾರ ಕಲೆ ಸಾಹಿತ್ಯನು ಬುಲೆಪಾವೊಂದು ಉಲ್ಲೆರು. ಬೊಂಬಾಯಿಗೆ ಬತ್ತದು 30-40 ಎಲ್ಪ ವರ್ಷ ಕರಿಂಡಲ ತುಳು ಭಾಷೆಡು ಪಾತೇರು ನೇನು ಮಾತ್ರ ಬುಡ್ತುಜೆರು ನಮ್ಮ ಬೊಂಬಾಯಿದ ತುಳುವೇರು. ಎಲ್ಯ ಪ್ರಾಯೋಡು ಬೊಂಬಾಯಿಗೆ ಬತ್ತದು ಮೂಲು ಬಂಗ ಬತ್ತದು ಬೆಂದದು ಸ್ವಂತ ಸಂಸ್ಥೆನು ಕಟ್ಟೊಂದು ತುಳುನಾಡಿಗೆ ಬೆರಿಬಲ ಆದಿತ್ತಿನ ಮಾಮಲ್ಲ ಸಾಧನೆ ಮಲ್ತಿನ ಸಾಧಕೆನೇ ನಮ್ಮ ಬೊಂಬಾಯಿದ ಪೆರ್ಮೆದ ತುಳುವೆ. ಟೈಮ್ಸ್ ಆಫ್ ಕುಡ್ಲ ಆಯೋಜನೆ ಮಲ್ಪನ ಬೊಂಬಾಯಿಡು ಪೆರ್ಮೆದ ತುಳುವೆ ಕಾನ್ಸೆಪ್ಟದ ಈ ಎಪಿಸೋಡ್ದ ನಮ ಮುಂಡಬಗ್ಗಾದ ಸೊಲ್ಮೆ ಸಂದಾವಡಾಯಿನ ಪೆರ್ಮೆದ ತುಳುವೆ ಏರಿಕೆಂಡ ಅವು ಮಲಾಡು ಗೋಪಿನಾಥ್ ಶೆಟ್ರು. ನಮಸ್ಕಾರ. ಯಾನ್ ಇತ್ತೆ ಮುಂಬೈದ ಮಲಾಡ್ ವೆಸ್ಟ್ SV ರೋಡ್ ಡಿಪ್ಪುನ ಶ್ರೀದೇವಿ ಹೋಟೆಲ್ ಎದುರುಲ್ಲೆ ಟೈಮ್ಸ್ ಆಫ್ ಕುಡ್ಲ ಆಯೋಜನೆ ಮಲ್ತಿನ ಮುಂಬೈದ ಪೆರ್ಮೆದ ತುಳುವೇರು ಕಾರ್ಯಕ್ರಮದ ಈ ಸರ್ತಿದ ಎಪಿಸೋಡ್ಗೆ ಆಯ್ಕೆ ಆಯ್ನ ಪೆರ್ಮೆದ ತುಳುವೆನೆ ಗೋಪಿನಾಥ್ ಶೆಟ್ಟಿ ಬೇರೆ ಶ್ರೀದೇವಿ ಹೋಟೆಲ್ ಹತ್ತಂದೆ ಕೆಲವು ಸಂಸ್ಥೆಡು ಪಾಲುದಾರರಿತ್ತೇರು. ನಮ್ಮ ಗೋಪಿನಾಥ್ ಶೆಟ್ಟಿ ಬೊಕ್ಕ ಅವ್ರನ್ನ ಹೋಟೆಲ್ದ ಬಗೆಟ್ ತಿಳಿದು ಬರ್ತ. ವರ್ಷಡು ಬಾಂಬೆ ಬೈದೆ ಯಾನು ಬರ್ತದೆ ಏನ ಎಜುಕೇಷನ್ ಅದರಾಗಿ ಬಾಂಬೆ ಬತ್ತೆ ಆಂಡ ಎಂಕ್ ಕಾಲೇಜ್ದ ಒಂದು ವರ್ಷ ಪೋಯ ಎಂಕ್ ಏನ ಬೇರೋಡು ಎಂಕ್ ಹೆಚ್ಚು ಇಂಟ್ರೆಸ್ಟ್ ತೋಜಿನ ಹೋಟೆಲ್ ಬಿಸ್ನೆಸ್ಗೆ ಯಾನ್ ಎನ್ನ ಅಕ್ಕ ಭಾವನ ಒಟ್ಟಿಗಿತ್ತೆ ದಾದರ್ಡು ಅಲ್ತು ಬಕ್ಕ ಎನ್ನ ಓನ್ ಪಣ್ಣಗ ಕಾಂಟ್ರಾಕ್ಟ್ ಬೇಸಿಸ್ಡು 71 ಊಟಡು ಹೋಟ್ಲ್ ಮಾಡ್ತೆ ಅಲ್ತು ಬಕ್ಕ ಮಲಾಡು 82ನೇ ವರ್ಷೋಡು 82ನೇ ಇಸ್ವಿಡು ಶ್ರೀದೇವಿ ನಮ್ಮ ಕಟ್ಟಿಲ್ದ ಅಪ್ಪನ ಬುದ್ಧಾರಡು ಹೋಟೆಲ್ ಮಾಡ್ತ ಇತ್ತೆಲ್ಲ ದೇವ್ರದಟ್ಟು ಎಂಕಲ ಬೇರೆ ಅಪ್ಪನ ಬುದ್ಧಾಡು ಉಂಡು ಎಡ್ಡೆ ಮಲ್ತೊಂದುಲ್ಲ ದೇವ್ರದಟ್ಟು ಬೊಕ್ಕ ಯಾನ್ ಏನನ್ನು ವರಿಗೆ ಕೇಂದ್ರಿ ಎನ್ನ ಈಗ ಮಹಾರಾಷ್ಟ್ರದಿಂದ ಬೊಕ್ಕ ಮಹಾರಾಷ್ಟ್ರದ ವಿಷಯ ಇದು ಎಂಚಿನ ಒಪಿನಿಯನ್ ಐಕ್ಕೆ ಯಾನ್ ಪಂಡೆ ಎನ್ನ ಕುಡ್ಲದ ಅಪ್ಪೆ ಏನ ಪೆದ್ದಿನಿ ಬೊಕ್ಕ ಮಹಾರಾಷ್ಟ್ರದ ಅಪ್ಪೆ ಏನನ್ನು ತಾಂಗದೇರು ಎನ್ನ ಆ್ಯಕ್ಚುಲಿ ಎಂಕುಲು 20 ವರ್ಷ ಕಿನಿಗಳಿತ್ತ ಇತ್ತ ಎಂಕುಲು ಮಣಿಪಾಲ್ಡ್ ಫ್ಲ್ಯಾಟ್ ಮಲ್ದ ಈ ಶ್ರೀದೇವಿ ಮಲ್ತದ ಎಂಕುಲು 37 ವರ್ಷ ಆಂಡ್ ಬೊಕ್ಕ ದೇವಿ ಪ್ರತಿಯೊಂದಿಲ್ಲ ಎಂಕ್ಲ ಪ್ರಾಬ್ಲಮ್ ಬಂದಾಗ ಅಪ್ಪಡ ಎಂಕುಲು ಕಟ್ಟಿಲ್ದ ಅಪ್ಪಡ ಎಂಕುಲು ಕಂಪ್ಲೇಂಟ್ ಕೊರ್ಪ ಎಂಕಲೇನ ಅಕ್ಕಲು ಕೈ ಪತ್ತು ನಡಬೋಡು ಇದ ಮಟ್ಟ ಕೈ ಪತ್ತು ನಡಬೋಡು ಅಂತಾರೆ ಬೊಕ್ಕಲ ನಡಬೋಡೋರು ಏನೇನು ಮಾಡೋದು ಏನ ಆಸೆ.
ಮಲ್ತದೆ ಬೊಂಬೈ ಬತ್ತೆ ಬೊಂಬೈ ಬಂದಾಗ ಎಂಕೆಲ್ಲ ನೇಬರ್ ಬರ್ತದೆ ಮೂಲು ಹೋಟೆಲ್ ಶ್ರೀದೇವಿ ಮಲಾಟಾಗಿ ಲೆಸಂ ಬರ್ತದೆ ಮೂಲು ಬೇಲೆ ತಾಗ್ಯಾರ ಮ್ಯಾನೇಜರ್ ಅಂತ ಬಂದದ್ದು ಬೇಲೆ ತಾಗ್ಯಾರ ಆನೆಡ್ದಿಂಚಿ ಇನಿ ಮುಟ್ಟ 2016 ಮುಟ್ಟ ಏನು ಮ್ಯಾನೇಜರ್ ಆದರೆ ಬೇರೆ ಮಲ್ತಂದಿಲ್ಲ ಮೂಲ ಪಂಡೈತೆ ಎಂಕೊಂದು ಸಾಧಾರಣ ಇಲ್ಲದ ಲೆಕ್ಕನ ಕೈತೆ ಇಲ್ಲದ ಲೆಕ್ಕನ ಆಗ್ತದೆ ಎಂಕೆಲ್ಲ ಸೆಟ್ಲ ಎಂಕೆಲ್ಲ ಸ್ಟಾಫ್ಲ ಮಾತೆಲ್ಲ ಒಂದು ಇಲ್ಲದ ಲೆಕ್ಕನ ಉಳ್ಳರು ಧನಿಕಲ ಸಪೋರ್ಟ್ ಇಲ್ಲ ಬಕ್ಕ ಬೇಲೆದಕ್ಕೆಲ್ಲ ಸಪೋರ್ಟ್ ಇತ್ತಿನೇಟೆ ಏನು ಇನಿ ಮುಟ್ಟ ಬೇಲೆ ಮಲ್ತಂದಿಲ್ಲ ಬಕ್ಕ ದೇವ್ರದ ಎಡ ಮೂಲದಲ್ಲ ತೊಂದರೆ ಜಿ ಹೋಯ್ಕಲ ಉಣಸಿಗೆ ರಾವಡು ಉಂತ ರಾವಡು ಪ್ರತಿಯೊಂದು ಏಕಲ ಪಕ್ಕ ಮೂಲ ಕಸ್ಟಮರ್ ಲಂಚನೆ ಉಳ್ಳರು ದೇವ್ರದ ಎಡ ಕಟ್ಟಿಲ್ದ ಜಾತ್ರೆ ನಡೆದಿಲ್ಲಕ್ಕೆ ನಡಪುಣ ಶನಿವಾರ ಆದಿತ್ಯವಾರ ಬಕ್ಕ ರಜೆ ತಾನೆ ಪ್ರತಿಯೊಂದು ಎಕ್ಕಲ ಮೂಲ ಊರ್ದಕ್ಕಲು ಬತ್ತಾಡ ಬಂಡ್ಪೇರು ಕಟ್ಟಿಲ್ದ ಜಾತ್ರೆ ಅಂದ್ರೆ ಅಂಚ ಪಣಂದಿಪ್ಪೇರಿ ಹಾಕಲ್ಲ ಬಕ್ಕ ಪಂಡ ಸೆಟ್ರೆಲ್ಲ ಸಪೋರ್ಟ್ ಎಲ್ಲ ಹಾಕಿಪ್ಪುಂಡು ಮೂಲು ಸೆಟ್ ಧನಿಕಲ್ಲ ಅಂಚನೆ ಮಾತೆರೆಗ್ಲ ಜೋಕ್ಲೆಗ್ಲ ಅವಡೆ ಬೇಲೆದಕ್ಲ ಅವಡೆ ಕಸ್ಟಮರ್ಗಳ ಅವಲ್ಲ ಸೆಟ್ ಧನಿಕಲ ಸಪೋರ್ಟ್ ಎಡ್ಡೆ ಇಪ್ಪುಡು ಬಕ್ಕ ಒಂಜಿ ಪಂಡ ಕಸ್ಟಮರ್ ಲಂಚನೆ ಇನಿ ಕೊಡಿಲಿ ಇತ್ತೆಲ್ಲ ಕಸ್ಟಮರ್ ನಕಲು ಪಣ್ಪರೆ ಹೋಟೆಲ್ ಸೇಟು ಉಳ್ಳರ ಕೇಳದಿಪ್ಪರು ಯಾಪಲ್ಲ ಧನಿಕಲ್ಲ ಕೇಳದಿಪ್ಪೇರು ಬಕ್ಕ ಸ್ಟಾಫ್ ಲಕ್ಲೆಲ್ಲ ಲಂಚನೆ ಎಲ್ಲ ಕೆಲಸ ಬಿಡ್ತು ಬೇಡ ಅಕಲೇನ ಹೆಣ್ಣು ಮಲ್ತದಿಪ್ಪೇರು ಕೇಳದಿಪ್ಪೇರು 10-15 ವರ್ಷ ಪೂರ ಸ್ಟಾಫ್ಲ 10-15 ವರ್ಷ ಬೇಲೆ ಮಲ್ತಂದಿರ್ಲೇರು मैं यहाँ 20 बरस से अंदाज से आ रहा हूँ। बहुत ही बढ़िया सर्विस, स्टाफ और मालिक भी बहुत अच्छे स्वभाव के हैं। कोई कंप्लेंट है नहीं, शायद कोई छोटी कंप्लेंट का तो इमीडिएटली उसको अटेंड करके सॉल्व हो जाते हैं। एकदम सही फेमस होटल है और सेठ मालिक का ध्यान पूरा इतना बड़ा उम्र होके भी 100% उस पर ध्यान दे रहे हैं। इतना अच्छा सर्विस और स्वभाव का मालिक और स्टाफ यहाँ हमेशा हमको आने को मिल हो रहा है। I am Ramesh Shetty. I have been visiting this hotel since the very first day of its established date, and I loved this food because it is like homemade food, and I knew this cook since the very first day of this hotel, and I have been doing this service since it is established. एक्चुअली 3-4 साल से इधर आ रहा हूँ समझा, लेकिन फूड इधर का बहुत अच्छा है, कोई प्रॉब्लम नहीं है। डोसा वैसा बहुत बढ़िया मिलता है इधर। ಇರುವ ವರ್ಷ ಪ್ರಾಯುಡು ಬೊಂಬಾಯಿಗೆ ಬತ್ತದು ಸ್ವಂತ ಹೋಟೆಲ್ ನಡಪವನು ಪಂಡ ಸಾಮಾನ್ಯದ ಸಾಧನೆ ಆತದು. ಸ್ವಂತ ಸಂಸ್ಥೆನ ಸ್ಥಾಪನೆ ಮಲ್ಪುಣ ತಂದೆ ತುಳುನಾಡುಗಳ ಬೆರಿಮುಲ್ಲಾದ ಇತ್ತಿನ ಮೇರೆ ಬೊಂಬಾಯಿದ ಪೆರ್ಮೆದ ತುಳುವೆ ಮೆರನ ಸೇವೆ ನನಲ ತುಂಬುವರಿಯಾಡ ಬಂದು ಎಂಕಲಿನ ಆಶಯ. ತುಳುನಾಡದ ಸರ್ವಧರ್ಮೀಯ ತುಳು ಜನತೆಗೆ ಮೋಕೆದ ನಮಸ್ಕಾರ. ಯಾನಿಕಲ ಮೋಕೆದ ಡ್ಯಾನ್ಸಿಂಗ್ ಸ್ಟಾರ್ ತುಳುವಾಸಿರಿ ಅದ್ವಿಕಾ ಶೆಟ್ಟಿ. ನಮ್ಮನೆ ಊರದ ನಮ್ಮನೆ ಭಾಷೆದ ಟೈಮ್ಸ್ ಆಫ್ ಕುಡ್ಲ ತುಳುತ ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ. ತುಳುವಾಸಿನ ಗೆಂದಾಲಿ ನಾನೇ ನನ್ನ ಅಮರ್ವರು ಸಬ್ಸ್ಕ್ರೈಬ್ ಮಾಡ್ಬಾರದೆ.